ದಾದ ಮಾತ ಇತ್ತ ವಿಷಯ ಬಂದಾಗ ಕೋಡೆತ್ ಮುರಾಣಿ ಪೊಪ್ಪನ್ನ ಆಡಿ ಪೊಪ್ಪ ಹತ್ತು ಬರೋದಿಲ್ಲ ಪೊಪ್ಪ ಸೈಕಲ್ ಬಿಡುದು ಬಿಡುದು ಬೊಕ್ಕ ಒಂದು ಗೇಟ್ ಸೈಕಲ್ ಬಿಡ್ರಿ ಕಲ್ತೇವೆ ಒಂದು ಕಾಲ್ ರಡ್ಡು ಕಾಲ್ ಅವು ಲೆಫ್ಟ್ ಹ್ಯಾಂಡ್ ಸೈಕಲ್ ಲೆಫ್ಟ್ ಹ್ಯಾಂಡ್ ಆಗ ಮಗಲಲ್ಲ ವಾ ಕಾನ್ಸೆಪ್ಟ್ ನಿನ್ನ ಪಕ್ಕೆ ಮಣ್ಣು ಬರ್ದಿಲ್ಲ ಕಲಿತ ಪಾರ್ಟಿ ಮಲ್ದ ದಾಲ್ ಮಲ್ಲದ ವಿಷಯ ಒತ್ತುಂಡು ಮಾರೆ ಚೂರು ಬಿಟ್ಟು ಮತ್ತೆ Deton. Engkai nate gas berpilih kemal beli. ಹಾಯ್ ಗೈಸ್ ವೆಲ್ಕಮ್ ಟು ಮನಿ ಶೆಟ್ ವ್ಲಾಗ್ಸ್ ವಿಷಯದ ಬಂದಾಗ ಇನ್ನಿ ನಮ್ಮ ಒಂದು ರೀಲ್ಸ್ ಮಲ್ಪರೆ ಎಲ್ಲ ಮಾತು ತೋಜೊಂದು ಸಾ ವಿಷಯದಲ್ಲಿ ಜಿ ಅಂದರೆ ನಮ್ಮ ಮೇ ರೆಡಿ ಒಂದುಲ್ಲೇರು ಅಪ್ಪು ಶೆಟ್ ಅರ್ಜೆಂಟ್ ದಿಕ್ಕಿ ಜಂಕ್ಲೆಗೆ ಬುರಾಣಿ ಬೂಡ್ದೆ ಅವನು ಫೇಕ್ ಗಾಯ ಮತ್ತೆ ಅಂಚ ವಿಷಯದಲ್ಲಿ ಜಿ ಇಂಗ್ಲ ರೀಲ್ಸ್ ಒಂಜಿತ್ತ ಉಂಡು ಎಂಟೆ ಮಾತೇರುವ ಮನಸ್ಸು ಲಾಗಿಟ್ ಬಂದ ಅಂತ ಕಾಸು ಉಂಟು ಇತ್ತೆ ಏಕಾಡಿ ಮುಟ್ಟ ಮನಸ್ಸು ನೆನಡುತ್ತಿ ಲಾಗಿಡಲ್ಲಿ ಯೂಟ್ಯೂಬ್ ಜನದು ಪಾತೇರ್ ಒಂಚೂರು ಜಾಗ್ರತೆ ಪಾತೇರ್ ಏರ್ಲ ಅವನು ಕಟ್ ಮಾಡ್ಪಲ್ಲ ಕಟ್ ಮಾಡ್ತು ಮಾಡಲ್ಲ ಇತ್ತೆ ಬೊಕ್ಕ ಏರಿ ಪಕ್ಕ ಉಲ್ಲಾಡ್ತಲೇ ಕೆಲ ಪಾತೇರು ಒಬ್ಬನ ಕೇ ನೋಡಿಜಿ ಅಂಚ ಎಬೆ ಎನ್ನ ರಕ್ಕದ ಸರಿ ಮುಟ್ಟಲ್ಲ ಮೇ ಇತ್ತೆಂಗ್ಲು ಒಂಜಿ ಎಂಕ್ಲೆ ಪನ್ನಾಗ ದಾದ ಪನ್ನಾಗ ಎಂಕ್ಲೆ ಮೈಂಡ್ ಇತ್ತ ಕಂಟೆಂಟ್ ಆರೆಂಡು ಐಕೋಸ್ಕರ ಅವು ಈ ಪನ್ನೋಡು ಸ್ಕ್ಯಾನರ್ ಕಡಪುಡು ಐಕ್ ನೂದಾವಡಿ 5 ರೂಪಾಯಿ 1 ರೂಪಾಯಿ ವರಿ ಬಾಡ್ನಲ್ಲ 5 ಲಕ್ಷದ ಅಂತುಂಡ ಏತಾಡುವರು 5 ಲಕ್ಷ ರೂಪಾಯಿ ಕಾಸು ಪಾಡ್ಲೆ ಪಾಪದ ಹೆಣ್ಣು ಬದುಕಲಿ ಪಾಪದ ಆಮೇಲೆ ಇಲ್ಲದ ಮತ್ತೆ ಬಿಡ್ತೀರ ಏನು ಇಲ್ಲದ ಬಿಡ್ತೀರ ಬೊಕ್ಕ ಕೋಡೆತ್ ಮರಣಿ ಎಂಕ್ಲೆಗೆ ಮುಲ್ಪ ಮೆಸ್ಕಾಂ ಸ್ವಲ್ಪ ದಿಕ್ಕಿ ತೋಡುಡು ಅಮ್ಮೆಡ ಎರ್ನದಿಗೆಂಡ ಕುರ್ಪುಜಿ ಬಂದಿರಿ ನಿಖುಲ್ ಅಣ್ಣರಂಜಿ ಜನ ತೂಪಾರ ಗೊತ್ತುಜಿ ಮಲ್ಲ ವ್ಯೂಸ್ ಅಪ್ಪಂಡ ಈ ಇಂಡೈರೆಕ್ಟ್ ಅದ್ ಬಂದ್ಮೇಲೆ ಮಲ್ಲ ಈ ಸೋ ನಿಂದು ಬಾಡ್ಲೆ 100 ದಂಡಲ್ಲ ಒಂದು 1 ರೂಪಾಯಿ ಬಾಡ್ಲೆ ಸ್ಕ್ಯಾನರ್ ಬ್ರೋ ಫೀಲಿಂಗ್ ಬುಲ್ತು ಬನ್ಬೆ ಅವು ತೆಮ್ಮವೆ ಅವು ಒಯ್ತದ ಮೇ ಅವು ಯಾರು ಮಸ್ತ್ ಬಂಗಾಡಲ್ಲ എന്നൊഞ്ച് എല്ലാ ഫാമിലി സോ എന്നെ എല്ലായിടത്ത് എനിക്ക് പെട്ടി കൊറപ്പന കാസിജ സോ എന്നെ മണി സെಟ್ಟಿಂಗ್ ಕಾಲ್ ಬಂತು ಬಂಟ ಒಂಜಿ ಮಲ್ಪೋರ ಮೇನ ಕಾಲ್ ಬರೋದು ಮೇನ ಪಪ್ಪನ ಕಾಲ್ ಬೈದನು ರಪ್ಪ ಕಾಲ್ ದಿದ್ದು ನಾಲ್ಕು ಎಣಿತೀರಿ ಸೀದಾ ಬಂಡೇರಿ ದಾದ ಎಲ್ಪ ಇರ್ಪಂಡ್ಲೆ ಮನ ಕಲಕೋ ಅಂತ ದೃಶ್ಯ ಪಂಡ್ಲೆ ರಪ್ಪ ಬಂಡೆ ಬಲ್ಲೆ ಬಂಡೆ ಬತ್ತಿ ಬೆಟ್ಟಿಗೆ ಬಂಡೆ ಹಿಂಗಿಂದ ಪೆಟ್ಟ ಆತನ ಕಾಸು ಬಂತು ಕೊರ ದೆತ್ತು ಬಸ್ಸಾರ ಕೊರಿಯಿರಿ ದೆತ್ತು ಬಸ್ಸಾರ ಕೊರಿಯಿರಿ ಅವು ಕೊರ್ದು ಬೊಕ್ಕ ಪಿರ ಬಂಡೆ ರಾಣಿ ಪಿರ ಇರೆ 1.5 ಲಕ್ಷ ಮಲ್ಪತ್ ಕೊರ್ಪೆ ಈ ಕಾಲಿ ಬೇಡತ್ತಿ ಇಲ್ಲು ಪೂರ ಲೈಫ್ ಪೂರ ಸೆಟ್ಲ್ ಆಪ್ಲಕ್ಕಂದು ಮಾತ ತುಯಿನ ಹಾಕೊಂಡು ಮಾತ 1 ರೂಪಾಯಿ ಮಾಡ್ಲಿ ತಿರ್ತೊಂದು ಸ್ಕ್ಯಾನರ್ ಮಾಡಿ ಸ್ಕ್ಯಾನರ್ ಖಂಡಿತ ಬಾರಿ ಪೊರ್ಲಾದು ಬಂಗದ ಬದುಕು ಎಂಚ ಪಂಡಿರ್ಪ ಕಾರ್ಮದ ಎಂಟೆ ಬಗ್ಗೆ ಪನೊಂದಂಡ ಒಟ್ರಾಸಿ ಜನ ಅದಾತ ಕಲಾವಿದ ಎಂಟೆ ಕಲಾವಿದ ಸೈಕಲ್ ಬಿಡುದು ಬಿಡುದು ಬೊಕ್ಕ ಒಂದು ಗೇಟ್ ಸೈಕಲ್ ಬಿಡ್ರಿ ಕಲ್ತೇವೆ ಒಂದು ಕಾಲ್ ರಡ್ಡು ಕಾಲ್ ಅವು ಲೆಫ್ಟ್ ಹ್ಯಾಂಡ್ ಸೈಕಲ್ ಲೆಫ್ಟ್ ಹ್ಯಾಂಡ್ ಸೈಕಲ್ ಸಾರಿ ಅವು ಪೆಡ್ಲ ಚೂರು ಮಿತ್ತಿತ್ತು ಆಕ್ಸಿಡೆಂಟ್ ಆಗಿದೆ ಸೈಕಲ್ ಪಂಡ ನಗ ಮೇರೆಗೆ ಒಂಚೂರು ಮಂಡೆ ಪೆಟ್ಟಾದ ಅದೇ ಮಂಡೆ ಪೆಟ್ಟದ ಒಟ್ರಾಸಿ ಜನ ಆತೀರಿ ಅಂಚಾದ ಪುನಗ ದಾದ ಮಾತ ಇತ್ತ ವಿಷಯ ಪನ್ನಗ ಕೋಡೆತ್ ಮುರಾಣಿ ಪೊಪ್ಪನ್ನ ಆಡಿ ಪೊಪ್ಪ ಹತ್ತು ಬರೋದಿಲ್ಲ ಪೊಪ್ಪ ಹತ್ತು ಬಂಡೆ ఆయన ఎదురే పప్పని ఉంటాయి ఆ పనులు నా పప్పని ఎత్తు గారు అంచెంచి కారు మన కళకు అంత దుశ్చదాపన ఇంకా మేన్ బత అరాధ పత్తిరు ಲಾಸ್ಟ್ ಪಪ್ಪ ಬಂದು ಮುಂಜೆ ಬರ್ತಾರೆ ಅನ್ನ ಜಿಪ್ಪು ನಿನ್ನ ದಾದನ ಒಂದು ಚಿಕ್ಕದು ಬರ್ತಾರೆ ಯಾವ ಬಿಟ್ಪದೆ ಅಪ್ಪ ಹಿಂಗ ರಪ್ಪ ಮೇರ್ ಪಪ್ಪ ಅಂತದೆ ಪಪ್ಪ ಪಪ್ಪ ಎನ್ನ ಪಪ್ಪ ಪಕ್ಕ ಪಪ್ಪ ಕೆಲವು ಟೈಮ್ ಬಿಡ್ದು ಬಿಡ್ಪೀರ್ ಮೇನ್ ಕಾಸಿಗೆ ಎಂಚ ಮನ್ನಾಗ ಎಲ್ಲೇ ಪುನಃ ಮತ್ತೆ ಕೆಲವರು ಜೋಕ್ಲು ಮತ್ತೆ ಎಡ್ಡೆ ಪೋಯಿ ಎನ್ನಲಕ್ಕ ಕೆಲವರು ಜೋಕ್ಲು ಎಡ್ಡೆ ಪೋಯ್ರು ಯಾನು ತತ್ತದಿಲ್ಲ ಎಲ್ಲ ಕತ್ತು ಸಾವಣಿಕ ಪನ್ನ ಯಾನು ಎಡ್ಡೆಡು ಮತ್ತೆ ಪಪ್ಪ ಮತ್ತೆ ಎಡ್ಡೆ ಸಪೋರ್ಟ್ ಮಾತಾಡಿದ್ದೆ ಪನ್ನ ಆರ್ನೊಂಜಿ ಆದರ್ಶ ವ್ಯಕ್ತಿ ಅದು ಯಾನು ಇತ್ತೆ ಮೇ ಮಾತ್ರ ಮತ್ತೆ ಪಪ್ಪನ ಕಿಸಿರ್ದ ಕಾಸು ಮತ್ತೆ ಕಂಡೋದಿ ಚುಚೂರು ಕಂಡ ಚುಚೂರು ಕಂಡ ಅಂದಿತ್ತೆ
ಮತ್ತೆ ಎಂಕ್ಲು ಮಾತ ಮತ್ತೆ 3 ಜನ ಏತ್ ಕಣ್ಣನಲ್ಲ ಕಾಸುಪುರ ಕಣ್ಣನಲ್ಲ ಎಡ್ಡೆ ವ್ಯಕ್ತಿ ಅಣ್ಣ ಜ್ಯೂಸ್ ಪರಿಯ ದುವೆ ಬೆದ್ರಡಿ ಇಟ್ಟಾರ ವೀರು ನಾನು ಕ್ಲಿಯರ್ನ ಬಲ್ಲೆ ಮಿ ಲೇಸ್ತ ಗಾಸ್ ಕೊರ್ತಿ ಅಣತ್ತ ಗಾಸ್ ಕೊರ್ತೀನಿ ಯಾ ಬಂಡೆ ಪಾಪ ದಾಕಲು ಬ್ರೋ ಎಲ್ಲ ವಹಿವಾಟು ಮಾಡ್ಕೊಂಡ ಕೈಕೊಲು ಕಾಸು ಹಾಕಿ ನಮ್ಗೆ ಗೊತ್ತಾಯ್ತು ಯಾನು ಏತ್ ವಿಷಯದ ಮನಗ ಕರೆಕ್ಟ್ ವಿಷಯ ಯಾನಕ್ಲು ಗೊತ್ತೋನೆ ಯಾನು ಏತೋನೆ ಮನಗ ಆರು ಲೇಸ್ತ ಕಾಸು ತಿತ್ತೀರ ಹನ್ನತ್ತ ಕಾಸು ತೆಜ್ಜಿರ್ ಈತ ಬಂದೇಕೆ ಅಂದ ಗೊತ್ತು ನೋಡ ಸಾರಿ ಕೇಳು ಅರೆಗೆ ವಿಡಿಯೋ ಸಾರಿ ಕೇಳಿ ಅವು ಸಾರಿ ಸರ್ ಆ ತೂಬ್ಜಿರ ಅವು ಹಿಂಗೆ ಕಾನ್ಫಿಡೆನ್ಸ್ ಕುಡ್ಲದು ನಾನು ತೂಬ್ಜಿರ್ ಅಂಚ ತೂಬ್ಜಿರ ಕಾನ್ಫಿಡೆನ್ಸ್ ಉಂಡು ಅಂಚದಲ್ಲಿಚ್ಚಿ ವಿಷಯ ಬಂದಾಗ ಎನ್ನ ತಪ್ಪಾದನು ಒತ್ತೋನೆ ಬನ್ನ 4 ಲೇಸ್ದ ಕಾಸು ಕೇಂಡಿರಿ ಯಾ ಕೊರಿಯ ಲಾಸ್ಟ್ ಯಾನು 6 ಅಂಚಿ ಬೋದು ಲೇಸ್ ತೆಪ್ಪರೆ ಪೋನಾಗ ಯಾನು ಇಂಚಿತ್ತು ಒಂಜಿ ಹಣದೇ ಇದೆ ಹಣದಿತ್ತೆ ಪರ್ದ ಆತನು 6 ಇಂಚಿ ಬೈದಿರ 6 ಕೂಡ 10 ರೂಪಾಯಿ ಪಿರ ಕೊರಿಯರು ಇಂಕ ಅವು ಪಿರ ಅರೇ ಕೊರ್ರೆ ಹಿಂಗೆ ಎಡ್ಡ ಹೆಚ್ಚಿ ಬಂದಾಗ ಏನಾತ್ ಎಲ್ಲ ಕೊರ್ರೆ ಎಡ್ಡ ಎಲ್ಲ ಕಾಣ್ಲಕ್ಕ ಅದ ಕೆಂಡೆಡ್ಡ ಕೊರುಳ್ಳಿ ಇಜಿಂದ ಹಿಂಗೆ ಎಡ್ಡ ಕೊರ್ರೆಲ್ಲ ಅಬ್ಬಂಡ ಆರಾದಕ್ಕೆ ಏನುಂಡು ನಮ್ಮ ಅದು ಕೊರ್ರೆ ಬಲ್ಲಿ ಏಪಲ್ಲ ನಮ್ಮಟ ಕಾಸಿತ್ತು ಏತ್ ನಮ್ಮಟ ಕಾಸಿತ್ತು ನಮ್ಮ ಅದು ಕೊರ್ರೆ ಬಲ್ಲಿ ಆರಾದಕ್ಕೆ ಏನು ಉಪ್ಪಡು ಅಷ್ಟು ಪಾತಿರ್ ಅಂಚ ಇತ್ತೆ ಇಂಕುಲು ಈತ್ 3 ಜನಲ ಎಡ್ಡೆ ಒಂಜಿ ಸಮಾಜದ ಎಡ್ಡೆ ಕಾನ್ಫಿಡೆನ್ಸ್ ಅದು ಬದುಕೊಂದಿಲ್ಲ ಎಡ್ಡೆರುಲ್ಲ ಹಿಂಗೆ ಮಾತ್ರ 3 ಜನ ಎಡ್ಡೆರುಲ್ಲ ಅದು ಎಂಗ್ಲು ಎಡ್ಡೆರುಲ್ಲ ವಿಷಯ ಆಕ್ಚುಲಿ ಮಂಡ ಈತ ಜನಟ್ಟು ಒಂಚೂರು ಮಂಗ ಕೊಲ ಕಟ್ಟದು ಈ ಜನ ಎಕಾರ್ದಿಂಚಿ ಹಲೋ ಓಕೆ ಗೈಸ್ ಎಂಕಲು ಇತ್ತೆ ಎಂಕಲು ಆಕ್ಚುಲಿ ಪನ್ನೊಂದು ಬೇರೆ ನಮ್ಮ ದುಬೈದಾರು ನಮ್ಮ ದೀಪಕ್ ಮನ್ಮರಣಿ ಬತ್ತಿತ್ತೇರು ಅಂಚದ ಬನಗ ವಿಷಯದ ಮಲ್ಲದಲ್ಲ ಈಜಿ ಪಾರ್ಟಿ ಓಪನ್ ಒಂಜಿ ಕಲಿತ ಪಾರ್ಟಿ ಮಲ್ದ ದಾಲ್ ಮಲ್ಲದ ವಿಷಯ ಒತ್ತುಂಡು ಮಾರೆ ಪಿಂತಿಗ್ಲಕ ದುಂಬು ಕಲಿ ಗೊತ್ತಾಗಿತ್ತು ಪಿಂತಿಗ್ಲ ಓಕೆ ಆಗ್ತಿತ್ತು ಇತ್ತೆ ವೀರ ಮಾತ್ರ ಕಲಿ ಬರ್ತೇವೆ ಅಂತ ಕಮೆಂಟ್ ಮಕ್ಕಳು ನಿಮ್ಮ ಸರಿ ಬ್ಲಾಂಕ್ ಆದ್ರೆ ಮಾತಾಡಲಿ ಮಲ್ಲ ಗಂಟೆ ಎಲ್ಲಿ ಗಂಟೆ ಲೈವ್ ಆಗ್ತದ ಅಲ್ಲಿಜಿ ಚೂರು ಕಲೀಲ ಕಂದಿತ್ತ ಕಲೀಲ ಅಂಚಿ ಸುಳ್ಳು ಮಂದಿ ಆಯ್ತು ಕಲೀಲ ಚೂರು ಬರ್ತ 50 ಚೂರು ಅದಾದ ನಾ ಬಿಟ್ಟು ಅವು ಕೇಂದ್ರ ಬುಜಿ ಬರ್ತೇವೆ ಬಿಡ್ಲೆ ಕ್ಲಿಯರ್ ಮಾಡ್ತೀವಿ ಓಕೆ ಆನ್ ಹೆಲ್ತಿ ಅದುಲ್ಲ ಸತ್ಯ ಅಂತ ಮೂಜಿ ಬಿಂಡು ಬರುತ್ತೆ ನಾನು 4 ಬಿಂಡು ಬರುತ್ತೆ ನನ್ನ ದೀಪು ನನ್ನ ಪ್ರಪಂಚ ಒಂದೇ ದಿನ ಪ್ರಪಂಚ ಇಂಡಿಯಾ ಒಂದೇ ದಿನ ದೀಪ್ ಇಪ್ಪುನು ಸೊ ನನ್ನ ಫಾರಿನ್ ಎಲ್ಲೇ ಮಾಡ್ತೇನೆ ಪಾರ್ಟಿ ಇತ್ತು ಇತ್ತು ಕೆಲವರನ್ನ ಕಮೆಂಟ್ ಮಾಡ್ಕೊಂಡು ನಮ್ಮ ಪರ್ರೆ ಬಲ್ಲಿ ಅಂಚೆ ಅಂಡ ಓಕೆ ವಿಷಯ ಬಣ್ಣಗ ಬಿಯರ್ ಪರ್ನದ ಅಂಡ ಒಂಚೂರು ನೆತ್ತೇರಿಗೆ ಕಲಿತೀರಿ ಎಲ್ಲೇ ಮಾಡಿ ಚೂರು ಕಲಿತೀರಿ ಒಕ್ಕ ಬರ್ತಂದೆ ಪಿಂಟ್ ಇರ್ತಾರೆ ಇತ್ತೀಚಿನ ಮಾತ ಕಡಿಟ್ಲ ಓಂಜಿ ಫಂಕ್ಷನ್ ಆಂಡದಲ್ಲ ಒಂಜಿ ಎಲ್ಲೆ ಮಟ್ಟದ ಪಿಂಟ್ ಆತದ ಅದಲ್ಲ ದೀಪೇರು ಎಂಗ್ಲೆಂಡ್ 18 ಸಾರಿ ಬೇಜಾರ ಅದು ಮರಳಿ ವಿಷಯದಲ್ಲ ಮಾತಾಡಿದ್ರೆ ಬೇಜಾರ ಸಾರಿ ಬೊಕ್ಕ ವಿಷಯದ ಬಂದಾಗ ಸಲ್ಮಾನ್ದುಲ್ಲ ಬೇರೆ ನಮ್ಮ ಎಲ್ಲಂಜಿ ದೀಪಕ್ ಬಂದ ಎಲ್ಲಂಜಿ ನಮ್ಮ ಇಂಡಿಯಾ ಫಾರಿನ್ ಬೋಂದುಲ್ಲೇರು ಅಂಚ ಬೇರೆ ಉಳ್ಳೇ ರೇಪಲ ನಟ್ಟ ಬರ್ತಿತ್ತು ರೇಪಲ ತಿಕ್ಕೇರು ಅದು ಎಂಗ್ಳೂರ್ಲ ಮೂಲ ಉರುಡುಲ್ಲ ಅಂಚ ಮೇರ್ಲೆ ಕೊಡ ಎಲ್ಲಿ ಮಟ್ಟದ ಎಲ್ಲಿ ಮಟ್ಟದ ಮಲ್ಲ ಮಟ್ಟದನ್ನೇ ಪಾಟಿತ್ತು ಆಯ್ತ ನೊಟ್ಟು ಏಪಲ ಒಂಜಿ ಒಂದು ಬರ್ನಾಗ ಒಂಜಿ ಎಂಗ್ಳು ಕರೆಕ್ಟ್ ಅಲ್ಲ ಎಂಗ್ಳು ಮಾತ್ರ ಮಾತ ವೆರಿ ವಿಷಯ ಮಾತೆಲ್ಲ ರೆಸ್ಪಾನ್ಸಿಬಿಲಿಟಿ ಅತ್ತ ಮತ್ತೆ ಇಂಗ್ಲೀಷ್ ಯೂಸ್ ಮಾಡ್ಕೊಡ್ಸಿ ಇಂಗ್ಲೀಷ್ ಬರ್ಕೊಂಡು ಆಗ್ಲೇ ಮಾತೆಲ್ಲ ಗೊತ್ತು ಬೊಕ್ಕೊಂಜಿ ವಿಷಯದ ಪನ್ನಗ ಎಂಕ್ಲು ಒಂಜಿ ಕಂಟೆಂಟ್ ಮಲ್ಪ ಬಿದ್ದಾಡ್ದ ಕಂಟೆಂಟ್ ಆಯ್ನದು ಬೇಗ ಬರ್ಕೊಂಡು ಗಾಯ ಆಗ್ತದೆ ನಿಕ್ಲು ಬಿತ್ತ ಟೆನ್ಷನ್ ಉಳ್ಳಾರು ಆಯ್ಕ್ ದಾದಂಡ ಪೂರ ಮಂಡೆ ಚಲ್ಲರು ಇಂಗೊಂಜಿ ಪೋಡಿ
ಓಕೆ ಓಕೆ ಮ್ಯಾಕ್ಸಿಮಮ್ ಟೈಮ್ ಹೋದು ಪಿರ ಹೊಸ ಟೈಮ್ ಹೊಸ ಟೈಮ್ ಆಯ್ತು ಬಾ ಕೆಂಗೊಂಜಿ ಪೂಡಿಗೆ ದಾದ ಪನ್ನಾಗ ಅಪ್ಪು ಒಂದಿತ್ತೆ ಮಾತಾಡ್ಲ ತೂಂದುಲ್ಲೇರು ವಿಷಯದ ಪನ್ನಾಗ ಅವು ಎಂಕ್ಲೆ ಪಿಂಟ್ ಆತು ಅದು ಈ ಬುಲ್ಬುಜಿ ಅಂಚಿದಲ್ಲಂಚಿ ಕೆಲವರಿಗೆ ಬೇಜಾರದ ಬಣ್ಣ ಮಕ್ಕಳು ಇಂಚೆ ಪಿಂಟ್ ಅಂತ ಬರ್ಪೇರ ತಪ್ಪು ಅಂಚ ಎನ್ನರ ಏನ್ರಿಚ್ಚಿ ಪರ್ನೇಗ ತಪ್ಪೆ ಅತ್ತವು ಪರದಿನ ಇನ್ನ ಮಾತ್ರ ತಪ್ಪಿತ್ತು ಅದು ಯಾರನ್ನ ತಪ್ಪೇಜಿ ಕಲಿ ಮಾತ ಬರ್ಲಿ ಕಲಿ ಮಾತ ಹೆಲ್ದಿ ಅದು ಜೀವ ಗೆಡ್ಡೆ ಈಗ ನಮ್ಮ ಬಂಜಿ ಪರದಬೇಕಾ ನಮಗೆ ಈ ಕರ್ಲು ಮಂಡ ಒಂದು ಪುರ ಆಯ್ನ ಗೆಡ್ಡೆ ಎಕಡೆ ಒಂದು ಪೊಣ್ಣು ಬಣ್ಣ ರೀಲ್ಸ್ ಅವರು ಕುಡಿಬೇಕು ದಿವಸ ಮಾತ ಕಟ್ ಮಾಡ್ಪ್ಲೇ ಒಂದು ಮಾತ ಕಟ್ ಮಾಡ್ಪ್ಲೇ ಅಂಚ ಹೆಲ್ದಿ ಆಪನ್ಗೆ ಎಡ್ಡೆಗೆ ವಿಷಯ ಗೊತ್ತಿಜಿ ದಾದಂದು ಅಂಡ ಹಿಂಗೆ ಹೆಲ್ದಿ ಅದುಲ್ಲ ಗೊತ್ತಿಲ್ಲ ಓಕೆ ನಮ್ಮ ಇತ್ತಂಜಿ ಕಂಟೆಂಟ್ ಮಾಡಿ ಬರ್ಪಿದಾರ್ದ ನಮ್ಮ ಎಲ್ಲ ದೀಪಕ್ ಎಲ್ಲಂಜಿ ಫಾರಿನ್ ಹೋದಿಲ್ಲ ಇದು ಆಯ್ತು ಎಲ್ಲಿ ಕಂಟೆಂಟ್ ಮಾಡಿ నేను మాత కట్టమని ఇంకలు మస్తు బేజారా ఉండు మనసుకు మించే వాళ్ళు మాట్లాడినాక ఇంక బలిపడుచుడు కమెంట్ ಓಕೆ ಗೈಸ್ ಮಾತಾಡಿಗಳ ಇಂಕಲು ಕಾನ್ಫಿಡೆನ್ಸ್ ಆದ ಮಾತಾಡಲ್ಲ ಪಾತ್ರ ಎಡ್ಡೆಡಿ ಇಂಗ್ಲೀಷ್ ನಾತಿ ಬರ್ನಿಕ್ಲೆ ದೂರನೇ ಗೊತ್ತಾವ ಎಂಗ್ಲ ಸ್ಥಾನ ಪಲ್ಲಾಟ ಆತನ ಅಂಚಿತ್ ನಗಲು ಇಂಚಿ ಹೋಯ್ತಾರೆ ಇಂಚಿತ್ ನಗಲು ಅಂಚಿ ಹೋಗ್ತಾರೆ ಪಡಮೆಲ್ಲ ಸ್ಟೋರಿ ಅವನು ಅಂದೆ ಒಂದು ಹೆಲ್ದಿ ಅದು ಪಾತ್ರ ದಯಮಣ್ಣಗ ಎಡ್ಡೆಡ್ ದಲ ಮೋಟಿವೇಶನ್ ಲಾಸ್ಟ್ ಅಂತ ಬಟರ್ಸ್ ಕಮೆಂಟ್ ಐಕೋಸ್ಕರ ದರ ಬಂದೆ ಐಕೋಸ್ಕರ ವಿಷಯದ ಬಣ್ಣಗ ಅಲ್ಲ ಪಾಂಟದ ಪಾಂಟ ಎಲ್ಲ ತಾಂಟವನರು ಮತ್ತೆ ಪಾಂಟದ ವಿಷಯ ಬಣ್ಣಗ ಕ್ಲಿಯರ್ ಅದು ಏರು ತೂಜೆಡ್ಡಲ್ ಎನ್ನಂಜಿ ಫ್ಯಾಮಿಲಿ ದಕ್ಕಲು నేను ತೂಪೇರು నేను ಖಂಡಿತವಾದ 100% నేను ಗೊತ್ತುಂಡು అది పర్ తిన్నట్టు అనోది మొక్కలు మద పిండు దే ఆయన పప్ప తూ ఎన్న పప్ప తూ ఛాన్స్ ఇచ్చు ఛాన్స్ ఉండు ఎన్నో పోతేరా దవ ವಿಷಯ ಬಂದಾಗ ಎನ್ನ ಒಪ್ಪತ್ತುವರೆ ಚಾನ್ಸ್ ಜಾರೆ ತೂಂಡಲ ರಡ್ಡೆ ಪಾತೆರ ಒಂಜಿ ಸ್ಮೈಲ್ ಕೊರ್ಪೆರು ಜಾರೆ ಬೇಜಾರು ಹಾಪುಂದ ಪನಗ ಮಗಿ ಇಂಚ ಹೆಲ್ದಿ ಅದು ಉಲ್ಲೆ ಉಂದು ಮೇನ ಪಪ್ಪ ಅಪ್ಪು ಸೆಟ್ನ ಪಪ್ಪ ತುಯರ್ನ ಅಂಡ ಬೇಜಾರು ಮಾಡ್ಕೊಡ್ತೀರಿ ಸರ್ ಈರ್ಲ ಇಂಚ ಪರ್ಸನ್ ಎಂಗ್ಲೆ ಖಂಡಿತವಾದ ಗೊತ್ತುಂಟು ಎಡ್ಡೆ ಒಂಜೇ ಲಾಕ ಒಂಜೇ ಆಯ್ತು ನೇರ್ಲಾತಿ ಉಪ್ಪುನ ಆಯ್ತು ಪಕ್ಕ ನೀತಿನ ಬಗ್ಗೆ ಪಂಡ ಒಂಜಿ ಎಡ್ಡೆ ಜನ ಒಂದು ಮಾತ ಕಟ್ಟುವನ್ ಬೇರೆ ಗೊತ್ತುಂಡು ಆನ್ಲೈನ್ ಪನ್ಪಿನಿ ಖಂಡಿತವಲ್ಲ ನಮ್ಮ ಮೇರೆಗ್ಲು ಪಾರ್ಟಿ ಇತ್ತು ನಿಂಗ್ಲ ಅಂಚೆ ಮುಲ್ಪುಲ್ಲ ಸ್ವಲ್ಪ ಬೆದ್ರಡುಲ್ಲ ತಾಲೂಜಿ ಎಲ್ಲಿ ಮಾತ್ರ ಕಲಿತ ಒಂದು ಮಿಂಟದ ಮಾತ್ರ ಬಾಡಿ ಮುಂದಿತ್ತೇನೆ ಬಾಡಿ ಬೋರ್ಡ್ ದೀಪ ಒಂಜಿ ಬೆಟ್ಟು ಓಕೆ ಬಾಯ್ ಮಾತಾಡಿಗಳ ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ ಸುಳ್ಳು ಬಣ್ಣ ಸಾರಿ ಕೇಳಲಾಕ ಎತ್ತ ಹೊಡ್ತಿ ಎಂಗಲ್ ಪಂತಿನ ಪೂರ ಕಾಮಿಡಿ ಚೂರು ಪರ್ದು ಕಾಮಿಡಿ ಅದು ಯಾಣತ್ತ ನಿಗಲ್ ಮಾತ ಈ ಮಾತಿನ ಪೂರ ಪರ್ದೇವು ಎಸ್ ಜೈ ಮಾತಾಡಿಗಳ ಒಂದು ಎಲ್ಲ ಸನ್ನಿವೇಶ ಮತ್ತು ಕಾಲ್ಪನಿಕ ಥ್ಯಾಂಕ್ ಯು ಮಾತಾಡಿಗಳ ಬಾಯ್